ತುಲೆ ಮೂಲು ಎನ್ನ ಅಪ್ಪಲ ಎನ್ನ ಅಕ್ಕಲ ಪಿದಡ್ ದೂರ ಪೋಂದುಲ್ಲೆ ಪಂಡ. ಸೊ ಉಂದು ಎಂಕಲ್ನ ಮೀಶೋತ ಕನ್ನಡಿತ ಅವಸ್ಥೆ. ಬಟ್ ಮళ్ళీ ಎನ್ ದೊಂಬುಡೆ ನಿಂತೊಂದು ವಿಡಿಯೋ ಅಪ್ಲೋಡ್ ಮಾಡ್ತೆ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಕೋಡೆ ಬಯ್ಯ ಬಿನ್ನೇರು ಬರ್ಪೇರು ಬಂದಿತ್ತೇಟಾ ಅವು ಮುಗುಲೆ ಅವ. ಬಟ್ ಕೋಡೆ ಬರ್ಸತ್ ಹತ್ರ ಕ್ಯಾನ್ಸಲ್ ಆತೀನಿ ಬಲ್ಪು ಹತ್ತಿರು ಯಾನಿತ್ತೆ ದೂರ ಪೋಂದುಲ್ಲೆ ಪಂಡ. ಸುಸ್ಸು ನಾಡೆ ಪೋಂದುಲ್ಲೆ ದಾಯಿ ಪಂಡ ಸುಸ್ಸುನಪ್ಪ ಎಂಗ್ಲಿಲ್ಲೆಡೆ ಕೆಲಸ ಇತ್ತು ಚೂರು. ಸೊ ಬತ್ತಿತ್ತೇರವ ಅಗ್ಲೊಂಜಿ ಡಬ್ಬಿ ಮರತ್ತು ಹತ್ತಿರಿಗೆ ಐಟಿ ಸ್ಕ್ರೂಲ್ ಪುರ ಇತ್ತ. ಸೊ ಅಂಚ ಏನು ಪೋತ್ ಪತ ಬರೋಂದುಲ್ಲೆ ಪತ ಬರಿಯರ ಪೋಂದುಲ್ಲೆ ಅವ ತುಲೆ. ಆ್ಯಕ್ಚುಲಿ ಒಂದು ರೋಡ್ ಅವ ಒಂದು ಮರಿಯಲೆಟ್ ಉಂಡತ ಫುಲ್ ಸುದೆತ್ತಲೆ ಕನೆ ತೋಡ್ತಲೆ ಕನೆ ಹತ್ತಿಪ್ಪುಂಡು. ಮರಿಯಲೆಟ್ ಏನು ತೂಪಪ್ಪೆ ಎತ್ತು ಶೋಕಿ ಪುಣಂದಿಟ್ಟು ಮೀನ್ಲು ಪ್ರ ಬರ್ಪ ಮೀನ್ಲು ಬುಕ್ಕ ಕಪ್ಪೆ ತಕ್ಕಿಂಗಿಲ್ಲ ಪ್ರ ಬರ್ಪ ಕನಿಲಲ್ಲಿ ನೀ ದಾದ ಕೆಲಸ ಒಂದು ಪಂಡ. ಒಂದೆಂಕಲ್ನ ವರ್ಷ ಗಂಚ ಪಾಮಜಿ ಇವತ್ತಿನ ಲೆಕ್ಕ ಆತ್ನವ ಆನಿತ ಬರ್ಸ ಅವು ಪೋತುಜಿನಲ್ಲ. ಅವತ್ತೊಂದು ಸ್ಲ್ಯಾಬ್ದ ಸೋಲರ್ ಶೀಟ್ ಅವ ಅವು ಚೂರು ಗಾಲಿಗೆ ಲಕ್ಕ ತಿತ್ತಂಡು. ಸೊ ಐಕೆ ಬಿಟ್ಟು ಪಾಡು ಒಂದುಲ್ಲೇರು. ತುಲೆ ಬಯ್ಯ ಎಂಕ್ಲೆನ ಇಲ್ಲದ ಕಿಡ್ಕೇಟ್ ತೂಯಿನಾಗ ಚಂದಮ ಮೇತ್ ಸೋಕು ತೋಜೊಂದುಲ್ಲೇರು ತುಲೆ ಶೋಕುಂಡತೆ. ತುಲೆ ಮೂಲು ಎನ್ನ ಅಪ್ಪಲ ಎನ್ನ ಅಕ್ಕಲ ಪಿದಡ್ ದೂರ ಪೋಂದುಲ್ಲೇರು ಪಂಡ ಡಿನ್ನರ್ ಪೋವಂತಿಲ್ಲೇರು. ಬಟ್ ಯಾನ್ ಪೋವಂದಿಚ್ಚಿ ಎನ್ನ ಮಂಡಟ್ಟಿತ್ತಲೆ ಇನ್ನಿ ಮೀಂಡ ಈ ಎಣ್ಣೆ ಪೋವಂದು. ಸೊ ಅಂಚೆ ಅನ್ಕುಲು ಅಂತೆ ನಾ ಅಪ್ಪಲ ಅಕ್ಕಲ ನಾನು ಪಿದಡ್ ಪೋಪೇರು. ತುಲೆ ಪನುಡನೆ ಎಂಕಲೊಂದು ಮೀಶೋಟ್ ಆರ್ಡ್ರ್ ಮಾಡ್ತನ ಕನ್ನಡಿ ಅವ ಅವು ದಾದ ಹತ್ತನ ಪಂಡ ಎಂಕಲ ಅಂಟತ್ನ ಉಂಡದು ಅವನು ಅಂಟಪ್ನ ಕನ್ನಡಿದ ಮುಲೊಂಜಿ ಇಂಚ ಗೆರೆ ಉಂಡು ತುಲೆ ಇಂಚ ಬತ್ತು ಮುಲೊಂಜಿ ಗೆರೆ ಉಂಡು. ಸೊ ಅಂಚ ಆ ಗೆರೆಟ್ಟ ಮಿತ್ತ ಅಂಟತ್ತು ನಮ್ಮ ಮೋರೆ ಇಂಚೆ ತೋಜುಂಡುತ್ತನ ಗೊತ್ತಾಪುಂಡ ಅವು ಇಂಚೆ ತೋಜುಂಡು. ಸೊ ಅಂಚ ಒಂದೊಂಥರ ಅವು ಮ್ಯೂಸಿಯಂಲೆಟ್ ಪುರ ಇಪ್ಪುಂಡತ ನಗೆ ಕನ್ನಡಿಯ ದಾದ ನಮ್ಮನೆ ಕಾಮಿಡಿ ಅದು ತೋಜ್ಪ. ಸೊ ಅಂಚ ತೋಜುಂಡು ಹಣೆನೇ ತೋಜುಜಿ ಇಂಚ ತೋಯಿನಾಗ ಬೋಡಣ್ಣ ನಾವು ಸರಿ ತೂಡಂತ ಅನ್ಪಡು ಗೊತ್ತುಂಡು ಇಂಚ ಬಗ್ಗು ತೂಡತ್ತೆ. ಏನು ಅಮ್ಮಕ್ಕೆ ಶೋಕ್ ತೋಜುಂಡು ದೈಗಣೆ ನಮ್ಮ ಇಪ್ಪನೇ ಇತ್ತೆ ಆಯ್ತಾ ಅವು ಸರಿಯಾ. ಬಟ್ ಎಂಕಲೆಗೈನಾಗ ಮಂಡೆ ಕಟ್ಟಾಪುಂಡು. ಸೊ ಒಂಜಿ ನಮ್ಮನೆ ತೋಜುಂಡು ನೆತ್ತುನ ಬೊಲ್ಪು ದೆಂತುಂಡ ಪೋಡಿತ್ತು ನೋಡವು. ಸೊ ಒಂದು ಎಂಕಲ್ನ ಮೀಶೋತ ಕನ್ನಡಿತ ಅವಸ್ಥೆ. ಲಕ್ಕ ತಂಟ ತೊಲಿಯವ ಲಕ್ಕ ತಂಟ ಉಂಡತ ಅವು ಕಟ್ಟ ಒಂದು ತುಲೆ ಎಂಕಲ್ ಲಕ್ಕವರ ಟ್ರೈ ಮಾಡ್ತು ತುಲೆ ಕಟ್ಟ ಆತಂಡತ ಅಲ್ಲಲ್ಲಿ. ಸೊ ಅಂಚ ಕಟ್ಟೈನ ಕನ್ನಡಿ ಇಡ್ತು ಅವರ ಬಲ್ಲಿಗೆ. ಸೊ ಅಂಚೆಂಕ್ಲ ಲಕ್ಕವರ ಪೋತುಜ ಎಂಕಿನಿ ಕಾಲೇಜ್ ಪೋವರ ಇತ್ತನೆ ಅಡ್ಮಿಷನ್ಗೆ. ಸೊ ಯಾನ್ ಪೋಂದುಲ್ಲೆ ಎಂಕ್ ಒಂಜಿ ಬೇಜಾರ್ದತ್ತು ಯಾನ್ ಕೋಡೆ ತರೆಕ್ ಪಾಡ್ತೀನಿ ಇನ್ನು ಪೋತೆ ಇಜ್ಜಾಂಡ ವಾಂಡ್ಲ ಅವ್ವೆ ತರೆಕ್ ಕಟ್ಟೊಂದು ಪೋತೆ. ಅಡ್ಮಿಷನ್ ಆತು ನಮ್ಮ ಚೇಟ್ ದತ್ತಿತ್ತು ಎಂಕ್ಲ ಲೀಲಾ ಆಂಟಿನ ಅಂಗಡಿ ಪೋತು ಒಂಜಿ ಜ್ಯೂಸ್ ಪರಿಯ ಎಂಕ್ಲ ಅಡ್ಮಿಷನ್ ಪೋದಿತ್ತ. ಅಡ್ಮಿಷನ್ ಪೂರ ಆಂಡ್ ಯಾನ್ಲ ಏನು ಅಮ್ಮಲ ವಾಪಸ್ ರಿಟರ್ನ್ ಇಲ್ಲಕ್ಕೆ ಪೋಂದುಲ್ಲ. ಅಪ್ಪಗ ಎಂಕ್ಲಿ ದೊಡಪಲ ತಿಕ್ಕೇರು ಪಂತಿ ಪೋನಿತ್ತೇರಾಗ್ಲು ಮಸ್ತ್ ಮುಗಾಲುಂಡು ಬೊಲ್ಪು ಈತೆ ಆಯ್ನ 12 ಗಂಟೆ 12:30 ಆತು ಆತೆ. ಬಟ್ ಫುಲ್ ಮುಗಾಲ್ ಆತು ನಾವ ಇನ್ನು ಬಯ್ಯ ಬೇಗನೆ ಬರ್ಸ ಹರ್ಪುಂಡೋಡ ಬರ್ಸ ಬತ್ತನೆ ಅನ್ಪನ್ಪೆ ಅವ. ಯಾನ್ ಆ್ಯಕ್ಚುಲಿ ಈ ದೊಂಬುಗು ನಿತೋಂತು ಅವಳ ಸ್ಲ್ಯಾಪ್ ಇಟ್ಟು ನಿತೊಂದು ದಾದ ಮಲ್ತೊಂದಿಲ್ಲೆ ಗೊತ್ತುಂಡ ವಿಡಿಯೋ ಅಪ್ಲೋಡ್ ಮಾಡ್ತೊಂದಿಲ್ಲೆ ಯೂಟ್ಯೂಬ್ಗೆ. ಅಂಚನೆ ಒಂಜಿ ವಿಡಿಯೋ ಮಲ್ಕಲ್ಲ ಮಲ್ತೆ ದಾದ ಪಂಡದ ಮುಲ್ತಿಲೆ ಬೇಗರ್ ಜತ್ತೊಂದುಂಡು ಅವತ್ತೇನು ಅಕ್ಕಲಲ್ಲ ಅಪ್ಲೋಡ್ ಮಾಡ್ತೊಂದುಲ್ಲಲೆ ಅಲ್ಲಿ ತಮ್ಮನೇ ಮಲ್ಪನ ಯಾನು ಅಪ್ಲೋಡ್ ಮಾಡ್ಪನ ಅಂಚ ಬುಕ್ಕ ಏನು ಅಪ್ಪ ತಿರ್ತಿರ್ತಿಂಗ್ ನೆರೊಂದುಲ್ಲೆ ದುಂಬೆ ಚೂರು ಕಪ್ಪುಲ್ಲ ನಾಲ ಚೂರು ಕಪ್ಪಾಪನ ಎಂಚ ಅಂದ. ಬಟ್ ಮళ్ళీ ಏನು ದೊಂಬುಡೆ ನಿಂತೊಂದು ವಿಡಿಯೋ ಅಪ್ಲೋಡ್ ಮಾಡ್ತೆ. ಇಟ್ಲೇನ ರಂಬುಟನ್ ಉಂಡತ ಅವು ಒಂಜೊಂಜಿ ಗೆಲ್ಲುಟುಂಡತ ಒಂಜಿ ರಡ್ ಅತನ ಮೂಜಿ ಮಿನಿ ಆತೆ ಒಂದು ಆಪುನವ ಪರ್ದಿತ್ತನವ ಅವು ಏತ್ ಬಂಗ ಆಪುಣ್ ಪಂಡ ಏನಪ್ಪ ಒಂಜಿ ಇತ್ತನ ಪುರ ಬರ್ತದ ದೆಪ್ಪೆರ ಪೊಪ್ಪುಜೇರು ದಾಯ್ಕ ಪಂಡ ಒಂಜೇಗೋಸ್ಕರ ಆತ ಮಿತ್ತು ಬರ್ತನ ಮರ್ಲುಂಡ ಅಂದನ್ ಪನ್ಪೇರು. ಅದಕ್ಕೆ ನಮ್ಮಲ್ಲಿ ಅನ್ಪೇರು ದಾಯಿ ಪೊಕ್ಕಡೆ ಪೂರ ಪರ್ದನಗೊಂಡತ ಒಂಜ ಗಿಲಿಕ್ಲು ಮುಗಿಪ್ಪ ಅತಂಡ ಬೂರ್ತು ಪೋಪುಂಡು ಐಕ್ ಎಂಕ್ಲೆಗ್ ಒಂಜಿ ಜೊಂಕೆಡೆ ತಿಕ್ಕು ಹೋದನು 4 ಮಿನಿ ತಿಕ್ಕು ಆತನ ರಂಬುಟನ್. ಬಟ್
ಎಂಕ್ಲೆ ತಿಕ್ಕು ನಾನು ಗೊತ್ತುಜಿ ಇದೊಂದು ಮರ ಅವ ಆತ ಗೊತ್ತಾ ಒಂದಿಜ್ಜಿ ವಿಡಿಯೋಟು ಬಟ್ ಅಲ್ಲೆಲ್ಲ ಆತಂಡ ಆತೆ ಒಂಜೊಂಜೇ ಜೊಂಕೆಟ್ ಪರ್ಂದು ಅಂದ್ ಅವಳ ಒಂಜಿ ಜೊಂಕೆಟ್ ಒಂಜೆ ಎಂಕ್ಲೆಗೊಂದೊಂಜಿ ದೈ ತಿಕ್ಕಂಡಾವ ಎಂಕ್ಲದನ್ನು ಮಡ್ಡಿ ತಪ್ಪುಂದು ಮನ್ಪುನ ಅದಾದ ಬೊಲ್ಚಪ್ಪುನ್ಲ ಪನ್ಪಿರಿಗೆ ಅವತ್ತೆ ಉಂದೇನೆನ್ನ ಅಜ್ಜಿ ಉಂಡ ತಾನಿ ಮಡ್ಡಿ ಪತ ಪೋವಾರ ಮಡ್ಡಿ ಪೆತ್ತ ಮಡ್ಡಿ ಬೈ ಪೋವಾರ ಪತ ಒಪ್ಪಿತಿರ ಅಂಚ ಎಂಕ್ಲ ಮಡ್ಡಿ ತಪ್ಪು ಅಂತ ಅಭ್ಯಾಸ ಏನಿ ಭಯ್ಯ ಉಂಡತ ನಾಲ್ ಪನಿ ಬರ್ಸ ಬೋರುಂಡು ಬೊಕ ಇಜ್ಜಿ ಸೊ ನಾನು ಕತ್ತಲೆ ಬರ್ಪುನ ಗೊತ್ತುಜಿ ಅಲ್ಲಿ ತೂಲೆ ಗುಡ್ಡೇಟ್ ಚೂರು ಮುಗಲ್ ತೋಜೊಂದುಂಡಾತೆ ಸೊ ಎಂಕಲೆನ ಉಂಡತ ನೆಟ್ವರ್ಕ್ ಅದು ಪ್ರಾಬ್ಲಮ್ ಆತಂಡವ ಮೊಬೈಲ್ ತ ನೆಟ್ವರ್ಕೇ ತಿಕ್ಕೊಂದಿಜ್ಜಿ ಎಂಕ್ಲ ಅಪ್ಲೋಡ್ ಮಲ್ಪರ ಫುಲ್ ರೆಡಿ ಮಲ್ತಿರ್ದಿತ್ತ ವಿಡಿಯೋ ಮದ್ಮೆದ ವಿಡಿಯೋ ಬಟ್ ಅಪ್ಲೋಡೇ ಆವೊಂದಿಜ್ಜಿ ಬುಕ್ಕ ಇಪ್ಪಡ್ ನಾನು ಎಲ್ಲೇ ತೂಪುನ ಅಪ್ಲೋಡ್ ಮಲ್ಪುನ ಅಂದೆ ಸೊ ಇನ್ನಿತ್ತ ವ್ಲಾಗ್ ಈತೆ ಈ ವ್ಲಾಗ್ ನಿಗ್ಲೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬುಕ್ಕ ನಿಗ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೆರಿಗ್ಲೆ ಶೇರ್ ಮಲ್ಪ್ಲೆ ಪನೊಂತು ನಾನು ಎಲ್ಲೆತ್ತ ವೀಡಿಯೋ ತಿಕ್ಕ ಟಾಟಾ ಹನಿ ಬೂರೋನುಂಡಾವ ಎಂಕ್ಲ ಪುಚ್ಚೆ ಗೋಚರನೆ ಇಜ್ಜಿ ನೆಮ್ಮದಿಗೆತ ಜೀವನ ಅಂದೆ ಅನೋಲಿ ಉನ್ಪುನ ಜೆರ್ಪುನ ಒಂದು ಮ್ಯಾಟ್ ಆಕ್ಚುಲಿ ಜೆಕ್ಕೆರ ಅಡ್ಕುತ್ ಬಿಡ್ತುನ ಜೆಕ್ಕೊಡಾತಿ ಅಂಚ ಐಟ್ ಜೆರ್ತುನ ಪಾಡ್ತನ ಜೆಕ್ಕೊಡತಿನ ಸೊ ಐಟ್ ಜೆರ್ತು ತೈಕೊಂಜಿ ಬೆಡ್ಡಿಡ್ ಜೆರ್ತುನ ಲೆಕ್ಕ ಆತಿ ಬರ್ಸದ ಪನಿಲ ಮುಟ್ಟೋನಿಜ್ಜೆಕ್ ಇನ್ಪುನ ಜೆರ್ಪುನ ಆತಿ ಕೆಲಸ ಐತ ಇಂಕಲೆ ಕತ್ತಲೆಗ್ ರಬಕ್ಕ ಅಂತ ಒಂಜಿ ಕುಕ್ಕುತ ಜ್ಯೂಸ್ ಮಲ್ತಾವ ಈ ಶೆಕೆಕ್ ಚೂರು ಕೋಲ್ಡ್ ನೀರು ಪಾರ್ದು ಕುಕ್ಕು ಜ್ಯೂಸ್ ಪರ್ಪುನ ನಿಗಿಲ್ಲ ಇಲ್ಲಲ್ ಕುಕ್ಕಿತ್ತನ ಮಾಲ್ತುಲೆ ಅವೇ ಈ ಶೆಕೆಟ್ ತಂಪತಿಪ್ಲೆ